Hello guys, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ಮಾತೆರ್ಲ ಸೌಖ್ಯಲರ್ ನಿನ್ವೆ. ಸೊ ನಮ್ಮ ಇತ್ತೆ ಫ್ಯಾಮಿಲಿ ಪಿದಾಡ್ನಿ ಪೂರ ಕುಲ್ದಾಂಡು. ಫ್ಯಾಮಿಲಿ ಪಿದಾಡ್ನಿ ದೂರ ಪಂಡ ಬೀಚ್ಗ್, ನಮ್ಮನ ಪನಂಬೂರು ಇಜಿಂಡ ಸುಲ್ತಾನ್ ಬತ್ತೇರಿ ರಡ್ಡೆಟ್ ಒಂಜಿ. ಇತ್ತೆ ತೋಜ್ಜನ ಇತ್ತೆ ಅಕ್ಕನಕುಲು ಎಂಕುಲು ಪೂರ ಪಿದಾಡಿಯ. ನನ್ನ ಮಮ್ಮಿ ಮಮ್ಮಿನ್ ಪಿಕ್ ಮಲ್ಪೋಡು ಶೆಡ್ಯಡ್ ಹಂಗಿದೆ ಪ್ಲೇರ್ನ. ದಾದ ಕೋಡದ ತಿನಿತಾನೆ ಪೊಯ್ಯ ಈರೆ ಮೂರ್ ಜನ ಎದುರುಡುಲ್ಲೇರು. ಕಿನ್ನಿ ಒಕ್ಕ ಅತ್ತೆ ಕಿನ್ನಿ ಅತ್ತ ಬುವ್ಯ ಬೋ ಬುವಿ ಬೋದು ಅಲ್ಲ ಅಂಕಲ್ ಒಟ್ಟಿಗೆ ಕುಲ್ದಲ್. ಮೂಲು ಯಾನ್ ಕಿನ್ನಿ ಅಕ್ಕ ಮೂರ್ ಜನ ಉಲ್ಲ. ನನ್ನ ಮಮ್ಮಿ ಕಾಲನ್ ಪೋಮ್ನಂತೆ ಕಟ್ಟೆದೊಲ್ಪ ತುಂತಾರ ಬನ ಶಿವಾಜಿ ಕಟ್ಟೆದೊಲ್ಪ ತುಂತಾರನ್. ಆ ನನ್ನ ಅಮ್ಮಮ್ಮ ಬರ್ಪೇರು, ನಮ್ಮನ ಅಮ್ಮಮ್ಮ ಮಮ್ಮಿ ಬರೋಡಾತ್ರೆ. ಆ ಅಲೆಗ ಅಮ್ಮಮ್ಮ ಎಂಕ್ಲೆಗ್ ಮಾಮಿ ಮಾಮಿ. ಸೊಪ್ಪಿದಡ್ಗ ದಾದೆಪ್ಪ what ಹ್ಮ್ ದಾದೆ ಗಾಳಿ ಬರ್ಪುಣ ಏಸ್ ಬಾರ್ದೇರು ಇನಿ ನಮ್ಮನ ಇನಿ ನಮ್ಮನ ಮೇರು ಜೀಜು ಡ್ರೈವ್ ಮಲ್ತೊಂದುಲ್ಲೇರು. ನಮ್ಮನ ಜೀಜು ವೆಯ್ಟ್ ಜೀಜು ಡ್ರೈವ್ ಮಲ್ತೊಂದುಲ್ಲೇರು. ಮುಲ್ಪ ಬುವಿಯಕ್ಕ ಬೊಕ್ಕ ಶರುಕುಲ್ದೇರು ತೋಜ್ಜಿ ನೆ ಮುಲ್ಪ ಯೋ ಇಡೆಟ್ ಬುವಿಯಕ್ಕ ನೆ ಮೂಲು ಕಿನ್ನಿದುಲೆ ಎಂಕ್ಲ ಒಂದೊಂದು ತೆಲಿಪುನು ಬ್ಯಾಗ್ ದೆಪ್ಪುಜೇರಿ ಈ ಸರ್ತಿ ನೇರ್ ಬ್ಯಾಗ್ ಬುಕೆಲಿರ್ದು ಅತ ಕಿನ್ನಿ. ಓ ಕಿನ್ನಿ, ಓ ಕಿನ್ನಿ. ಆ ಒಂದಿ ಓಡೆಗ್ ಸೊನ್ನೆ ಮುಲ್ಪ ಎದುರುಡು ಮಕ್ಳು ನೆ ದಾದೆಯ ಎಂತ ಕಿರಿಕಿರಿ ಎಂತ ಕಿರಿಕಿರಿ ಎಂತ ದಾದೆಯ ದಾದಾ ಮೂಲೆ ಜಪ್ಪು ನಾನು ಎದುರು ಅಂದ್ ಬರ್ತಿ. ಬೀಚ್ ಗಾಡಿಡ್ ಕುಲ್ಲಿನಾತ್ರೆ ಏತ್ ಸಾಟಿ ಉಂಡು ಕೇನೊಂದುಲ್ಲ ಬೀಚಿಗೆ ಹೋಯಾರೆ ಅದಕ್ಕ ದಾದೆಯ ದಾದೆಯ they ಉಂತು ನಿಕ ತೋಷ್ಪ ಮಮ್ಮಗ್ ದೆ ಗಾಯ್ಸ್ ಬತ್ತೇರು ಮುಲ್ಪ ಎಂಕಲ ಮಮ್ಮಿ ಉಂತುದೇರು. ಮೂಲೆ ಜಿಜು ಮೂಲೆ ಶಿವಾಜಿ ಕಟ್ಟೆ ತುಲೆ ಅಮ್ಮಮ್ಮ ಓಲೇರಿಯಾ ನನ್ನ ಎಂಕಲ ಮಮ್ಮಿ ಬೈಜೇರ್ ಮುಲ್ಪ ಬತ್ತದ. ಎಂಕುಲ್ ರೀಚ್ ಆಂಡಲ ಆರ್ ಬತ್ತ ರೀಚ್ ಆತಜೇರ್. ದಾದೆ ಆ ಸೈಡ್ ಉಂಟು ಪೈರ್ ಅಂದ್ ವಾನಮ್ನೆ ಬರ್ಪಟ ಅರ್ನ ನೀರ್ ಬುಡ್ದಾದಿಜ್ಜಾಣ ಅಂದೋಲ ದೈಕ್ ದಾದಗೆ. ಆಹಾ ಒಂದು ಪಂಡ ಏಪಲ ಎಂಕುಲು ವೆಯ್ಟ್ ಮನ್ಪವನ ತ್ಯಾರೇನು ಇನಿ ಅಂಚೆ ಎಂಕ್ಲೆ ನಾರ್ ವೆಯ್ಟ್ ಮನ್ಪವನ್ ಅದೇ ಕಿನ್ನಿ ಮುಲ್ತಿಲ್ಲಿ ಮುಲ್ತಿಲ್ಲಿ ಮುಲ್ತಿಲ್ಲಿ. ಗೈಸ್ ಗೈಸ್ ಚೂಲೆ ಗೈಸ್ ಮೀಟಿಂಗ್ ಮೀಟಿಂಗ್ ಮಲ್ತೊಂದು ಬರೋದುಲ್ಲೇರ ಅವಲ ಸತ್ತ ಬರ್ಪೇರ ಪೂರ ಪಾತೆರೊಂದು ಪಾತೆರೊಂದು ಬರೋದುಲ್ಲೇರು. ಮೇಡಮ್ ಜಿ ಜಲ್ದಿ ಆವ್ ಪೂರ ಇಡಲ ಏತ್ ಕೊಡ್ತಿಗೀರಿ ಬರ್ರಂತೀನಿ ಆಮೇರ್ದಲ್ಲಿ ನೆಗೇಶ್ ಬತ್ತೀರ್ ಬತ್ತೀರ್ ಆಮೇರ್ದಲ್ಲಿ ನೇ ಈರ್ ದೂರಗೆ ಏತ್ ಕೊಡ್ತು ಬಿದ್ದಾಡ್ರ ನೀರಿಗೆ ನೇ ಏತ್ ಕೊಡ್ತು ಬಿದ್ದಾಡ್ರ ಅಂತಿದ್ದೀರನು ಸ್ವರನ ಇಜ್ಜೆ ಮೈಕ್ పోతుంది ಮೈಕ್ ಮೈಕ್ పోతున్నారు ಮೈಕ್ ನೇ ಇದು ಇದಕ್ಕಲ್ಲ ಮಮ್ಮಿ ಏತ್ ಕೊಡ್ತಿದ್ದೀರ ಬರ್ರ ಅಂತೀನಿ. ಕೋಡೆ ಮುಲ್ಪ ಕೋಲ ಎತ್ತಂಡ ಅಜ್ಜನ ಅಂದಿ ಏತು ಪೊರ್ಲು ತುಲ್ಲೆ ಅಜ್ಜನ ಸ್ವಾಮಿ ಅಜ್ಜ. ಕೋಡೆ ಅಜ್ಜನ ಕೋಲೆತ್ತನ್ ಮೇರೊಂಜಿ ಪಂತಿಲ್ಲ ಇಜ್ಜೇರ್ ಲಕ್ಕೆ ಮನೆ ಬೊಕ್ಕ ಆರ್ ಪಂತಿನ ಇಜ್ಜೇರ್ ಪಂತಿನ ಬೈದೊಲಿತ್ತನ್. ಇರೆಗ್ ಬೊಕ್ಕ ಮೇಡಮ್ ಬಾರಿ ಪೊರ್ಲು ಗೈಸ್, ಬಾರಿ ಶೋಕ ಆತಂದ ಅಜ್ಜ ನಂದು ಮಲ್ದಿನ ಅತ್ತೆ ಮಮ್ಮಿ, ಬಾರಿ ಶೋಕ ಆತನ್. ಯಬಾ ಎಂಕ ಆಪುಜಿ ಗಾಡಿದುಲೈ ಗಾಡಿದುಲೈ ವ್ಲಾಗ್ ಮಲ್ಪರ ಆಪುಜಿ. ಸೊ ತುಕ ನಮ್ಮ ಅಲ್ಪ ಪೋದ್ ಮಲ್ಪುಗ ಎದುರ್ದಾಕುಲ್ ಮನಿಪುನೆ ಇಜ್ಜೇರ್ ಏರಿಯಾ. ಏರ್ ಆಯೆ ಆ ದುಮ್ಮು ರಿಕ್ಷಾ ಪೋನ ಬರೋನ್ ಇತ್ತಿನ ಶಾಲೆಗೆ ಶಾಲೆ ಲಂಚ ಪಾಪಯ್ಯ. ಸೊ ಎದುರ್ದಾಕುಲ್ ರಡ್ಜನ್ಲ ಮನಿ ಪೂಜೆರ್ ಗೈಸ್, ಬಿಸಿ. ಓಕೆ, ನಮ್ಮ ನಾನು ಅಲ್ಪ ಪೋದ್ ಮಲ್ಪ ವ್ಲಾಗ್ ಕಂಟಿನ್ಯೂ, ಓಕೆನಾ? ಅಬ್ಬಾ ಚೀಜು ಆ ಪಡಂಬೂರ್ ಅಂಚ ಇಂಚತ್ತ. ಅತ್ತ ಪಡಂಬೂರು ಅವೇ ಬನ್ನತೆ ಪನಂಬೂರು ಬೊಕ ಚೇಂಜ್ ಆಯ್ನತ. ನೇ ಸುಲ್ತಾನ್ ನೆಕ್ ಬರ್ಚತೆ ತಣ್ಣೀರ್ ಬಾವಿ ಬರ್ಚತ. ಆ ಬೋರಿಂಗ್ ಆ ಪನಂಬೂರ್ಗು ಪನಂಬೂರ್ ಬೀಚ್ ಬೈ ದಾಲೇಜಿ ಖಾಲಿ ಬೀಚ್ ಗೊಬ್ಬರ ಅಂಚಿಂದಲ್ಲ ಇಜ್ಜವ್ರು. ವೇವ್ಸ್ ವೇವ್ಸ್ ಉಂಡು. ಪನಂಬೂರ್ ಬೀಚ್ ಬತ್ತು ರೀಚ್ ಆಯ ಅಂದೆ. ಅಲ್ಪ ಕೆಲವು ಅಡ್ವೆಂಚರ್ಸ್ ಕೂಡ ಉಂಡು. ಅಂದೆ ಮಮ್ಮ ಅಮ್ಮೊಲ್ಲೆ ಅಂದೆ ರೋಪ್ ಸೈಕ್ಲಿಂಗ್ ಪೂರ ಉಂಡು ಹೌದು ತೋಜುಂಡೆ. ಎಂಚಿನ ಯಾಂ ಪೋತೆ ರೋಪ್ ಸೈಕ್ಲಿಂಗ್ ಅಲ್ಲೇ ಅಲ್ಪ ತೋಷ್ ಪ್ಯಾರಾಶೂಟ್ ಉಂಡು, ಪ್ಯಾರಾಶೂಟ್ ತೋಜುಂಡವು. ಒಯ್ಟಿ ಒಯ್ಟ್ ಅಲ್ಪ ಇದು ಏರೋಪ್ಲೇನ್ ಪೋಂದುಂಡು ಐಟ್ ಬೋರ್ಡ್ಗೆ ಬೇರೆ. ಓಡೆಗೆ ಬೊಂಬಾಯ್ದ ಬ್ಯಾಂಗ್ಳೂರ್ ಬೋದು ವರ್ಕ, ಬ್ಯಾಂಗ್ಳೂರ್ ಬೋದು ವರ್ಕ ವರ್ಕ ಏನು ಇಲ್ಲದೆ ಎಂಗ್ಲ ಕಿನ್ನಿ ಮಜೆ ಇದೆ. ಲಲಲಲಲ, ಲಲಲಲಲ, ಲಲಲಲಲ. ಲಲಲಲಲ. ಮುಲ್ಪ ಗೇಮ್ ಪೂರ ಮಸ್ತ್ ಉಂಡೆ. ಅಂದ್ ಕೆಲವು ಅಡ್ವೆಂಚರ್ ಗೇಮ್ ಪೂರ ಉಂಡು ಅಲ್ಲಿ. ಅವು ಅವು ಡಾಲ್. ಡಾಲ್ ಹತ್ತವು ಪ್ಯಾರಾಶೂಟ್ ಕ್ಲಿಯರ್ ತೋಜಿ ಮುಲ್ಪ ಮುಲ್ಪ ಸೈಕ್ಲಿಂಗ್ ರೋಪ್ ಸೈಕ್ಲಿಂಗ್. ಏಕೇನಲ್ಲ ಸ್ಪಂಜ್ ಡಾಲ್. ಸೊ ಮುಲ್ಪ ನದಿ. ಗೊತ್ತು ಜಲ್ಪ ದಾದೇನು ಮೀನೇ ಸ್ಮೆಲ್ ಬರೋದುಂಟು. ಈರೋಳ್ ಈರೋಳ್ ವಾಹ್. ಜನಸಾಗರ. ಚೀಚಲಿಲ್ಲ ಕಡಿಸಿ. ಮುಚ್ಚಿ ಜೆಪ್ಪಡ್ ದಾದಂತಲಿ ರೇಗು. ಅಲ್ಲೆಲ್ಲ ನೀರು ಜಾಸ್ತಿ, ನೀರಿಗೆ ಗೊಬ್ಬರ. ಅಲ್ಲ ಅತ್ತಿಗೆ ಅಲ್ಲಿ ಜೀದಲ್ ಮಾರ ಪಾಪ. ತಾಲ ಗೊಬ್ಬರ ನೀರಿಗೆ. ಅಮ್ಮ ದೇವ ಮುಲ್ತುಲೆ ಗೈಸ್ಂದೆ ನೀರ್ದ ನಡೂಟ್ ಪೋಪುನ್ ಪ್ಯಾರಾಶೂಟ್. ಹೋಯ್. ಹೋಯ್. ದೂರ ಪೋಯಿ ಬಾ. ಯಪ್ಪ. ಮಿತ್ತು ಪೋದಿತ್ತರ ಬುದ್ನಿ. ಆಂಡಲ ಸೀಂದುತ್ತುಲಿ. ಓಯ್ ಗೊಬ್ಬರ ಗೊಬ್ಬರನೆ ಬೋತು ಜಾಸ್ತಿ. ಮುಲಂತುಲೆ ಮುಲ ಅಮಸರ ಪೂಜಾರಿ ಮೂಲು. ಯೋ ಯೋ, ಎಂಗ್ಲ ಕಿನಿಮಾ ಲಕ್ಕಜ್ಜೇರ್ ಜೈದೇರ್. ಕೈಟ್ ತುಲೆ, ಕೈಟ್ ಕೈಟ್, ಮಸ್ತ್ ಕೈಟ್ ಉಂಡು. ಅಕ್ಕ, ಶಿಯತ ಒಯ್ಟಿಗೇನು ಅಲ್ ಗೊತ್ತುಂಡ? ಅವಿಟಿಗೇನು ಅಲ್ ಶಿಯಾ, ಆ ಸ್ಪಾಂಜ್ ಇದಲ್ಲ ಆಗ್ಯುನ. ಯಬ್ಬಾ, ಬಟ್ ಒಂಥರ ತೂನ ಪೋಡಿಗೆ ಅಪ್ಪಣತಿ ಅದೇ. ತರೆ ತರೆ ಗುತ್ತು, ತರೆ ಗುತ್ತು. ಆ? ನೀರು ಕೆಲವು ತರೆ ಗುತ್ತು, ತರೆ ಗುತ್ತು. ಅಂದು ದಾದೆ ಬನ್ನೀರು. ಯಾವನ್ನ ಏನು ನೀ ದಾ ದಾ ದಾ. ದಾದೆ ಬನ್ನಿ ಬನ್ನಿ, ತರೆ ಕೂತು ಮಕ್ಕಳಿಗೆ. ತರೆ ಗುತ್ತು ಪೋಡಿಗೆ ಒಂದು. ಅಂದು ಅಂದು, ನೀರು ತುನಾಗ ಒಂದು ಅಪ್ಪು. ಫೋಟೋಸ್ ದೆಪ್ಪುಗನ. ಎಂಕಲ್ನ ಬಿಟ್ಟೆಲ್ ತುಲೆ ಮುಲ್ಪ. ದೆ ದೆ, ಓ ಮೈ ಗಾಡ್, ಕಿನ್ನಿದುಲೆ ಕಿನ್ನಿ, ಮಮ್ಮಿ ಕಿನ್ನಿ ಪುರ. ವಾವ್, ಮಸ್ತ್ ವೇವ್. ಮೊಲೆನ್ ತುಲೆ ಮೊಲೆನ್. ಜೇಜು ಪಾಪ, ಎನ್ನ ಬಾಬಾಜಿ ಬಾರಿ ಮಂಡೆ ವೆಚ್ಚೊಡುಲ್ಲೇರು. ನೀರುಡು ಕಪ್ಪು ನೀಕ್ ಮಕ್ಳೆಂತುಲಿ ಬೋಟ್. ಗುಂಡಿ ಗುಂಡಿ ಒಕ್ಕೊಂದಿಲ್ಲ, ಗುಂಡಿ ಒಕ್ಕೊಂದು. ದೇವರೇ, ಅವಸ್ಥೆ ಅವಸ್ಥೆ ನೋಡಿ. ದಾದ ಒಕ್ಕುನಿಯ ಮೊಲ್ ಒಕ್ಕಿಲಕ್ಕನೆ ಗೈಸ್ ಪೋಂಡು. ನೇಂದೆ ಕುಂಬರ್ನು ಕುಂಬರ್ನು ದಾದಯ ಚಲಿಟು ಕುಂಬರ್ನು ನೇ. ಎಂಚಾಪುಣಿಯ ಬೀಚ್ ಆ ಕುಲ್ಲುಗಂದಮ್ಮ ನಿಕ್ಕ. ಜೀಜು, ಎಂಚಾಪುಣಿಯೇ ಬೀಚ್? ಎಂಚಾಪು ಪಿದಾರ್ಗನ ಕಿನ್ನಿ ಯಾವೆ ಪೋಯೆ? ಆ ಓಬೋಡು ಲೇ. ಆ ಜೋಕ್ಲೆದ್ದುಲೆ ಗೈಸ್. ಯಮ್ಮ, ಫುಲ್ ಚಂಡಿ ಅವಲ್ತುಲೆ. ಸೂಪರ್. ಅಮ್ಮೇರ್ನ ಕಾರ್ ನೇಲೊಂದುಲ್ಲ ಲೊರ್ತಿ. ಅಯ್ಯೋ ದೇವಾ. ಗೈಸ್, ಆಂಡ್ ನನ್ನ ಪಿದಾಡ್ನು. ಉಂದೆ ಮುಲ್ಪಾರ್ದ ಮಿತ್ತು ಬತ್ತೇರು ಮೇರು. ನೀರುಡು ಗೊಬ್ಬುದು ಪುರ. ಎಂಚಾನು ಮೇಡಮ್? ಖುಷಿ, ಜಾಲಿ. ಜಾಲಿ ಅಂಡೆ. ಸೊ ನನ್ನ ಪಿದಾಡ್ನು. ಅಮ್ಮಮ್ಮ, ಬೋಯ್ ಚಾಲಿ ಆಪುಂಡೆ. ಅವ್ಯಾನ್ ಆ್ಯಕ್ಚುಲಿ ಮುನ್ನರುಡುಕ್ನಾಗ ಕುಲ್ದೆ. ಸೊ ಅಂಚ ಅದು ಆ್ಯಕ್ಟಿವಿಟೀಸ್ ಲೈಕ್ ಇಂಟ್ರೆಸ್ಟ್ ಇಚ್ಚಿ ಪಕ್ಕಡೆ ಕಾಸು ಕೊಡ್ದು ವೇಸ್ಟ್ ಮಾಡ್ಕೊಳತ್ತಿದೆ ಅದೇ. ಸೊ ಕೈಟ್ ಕೈಟ್ ಬಿಡೊಂದಿಲ್ಲ, ಕೈಟ್ ಗಾಳಿ ಪಟಾಲೆ ತೋಜುನೆ ಮಿತ್ತಡು. ಪೋಪರ ಗೈಸ್, ಮೇರ್ ನೆಟ್ಟು ಪೋಪೇರು. ಅಲ್ಲೇ ಅವ್ಲು ಕ್ಯಾಮಲ್ ರೈಡಿಂಗ್ ಉಂಡು. ಇಂದೆ ಮುಲ್ಕುಲೋ ಒಂದೇ ಉದ್ದೋಗು ಕಿನ್ನಿ ಪೋಯೆ ಬೀಚ್ ಪೋಯೆ ಬೀಚ್ ಪೋಯಾ ನೆ ಮುಲ್ಪ. Hello hello. Hello phone ತೀರಪ್ಪ. ದಾಯ್ ಶೋಕುಂಡು ದಾದೆ. ಬಾಣದ ಕರೆಕ್ಟ್ ಕೊಯ್ಯ. ಅಂತಾರೆ ಮಿನಿಸ್ಟ್ ಯಾಕೆ ಅವು ಇಜ್ಜಿಗೆ ಪಾರ್ಟಿನಿ ಮಾತ್ರ ಅವು ಇಜ್ಜಿಗೆ ಹೊಲ್ತು ಕೊರ್ಪುಂಡು ಗೋಡಿತ್ತಲ್ಲ. ಬುವಿನ ಬರ್ಗರ್ ಬರ್ತದೆ ಆ್ಯಂಡ್ ರೋಟಿ ಬತ್ತ ಕೈದೆಪ್ಲೆಪ್ಪ ಇರು ರೋಟಿ ಬತ್ತಂಡು ಆ್ಯಂಡ್ ಮೇರ್ನ ನೂಡಲ್ಸ್ ಬತ್ತಂಡು. ಬರ್ಗರ್ ಮಾತೆರ್ಲ ತಿನ್ನೊಂದುಲ್ಲೆ ತೂಲೆ. ತಿನ್ನ. ಎಣ್ಣ ಮಾತ್ರ ಬೈಜಿ. ತಿಂದು ಪೂರ ಆಂಡ್ ನನ್ನ ಪಿದಾಡ್ನಿ ಇಂದ್ರ ಬೈದಿ ನೋಡೆ ಗೊತ್ತುಂಡೆ. ಇಂದು ಅಲ್ಪ ತೋಜು. ನಾವು ಟೀ ಟೈಮ್, ಟೀ ಟೈಮ್. ನಮ್ಮ ಅಲ್ಪ ಒಂದು ಓ ಪ್ಲೇಸ್ ಒಂದು ಪದಂಗಡಿದಲ್ಪ ಟೀ ಟೈಮ್. ಸೊ ಫುಡ್ ಎಡ್ ಎತ್ತಂಡು. ಸೊ ಕೋಪಿತ್ತಂಡು ಹಾಂ ಮಂಡಕ್ಕೆ ಬರ್ಗರ್ ತಿಂತೀನಿ ಮೇಡಮ್. ಓಲ್ ಬರ್ಗರ್ ಎಂಚ ಇತ್ತಂಡಿಯಾ? ಬರ್ಗರ್ಲ ಸೂಪರ್ ಇತ್ತನ, ಪಿಜ್ಜಾ ಬೊಕ್ಕ ಅವು ಜ್ಯೂಸ್ ಪರಿ ಅತ್ತ ಎಂಜ custard apple. Custard apple. Custard apple ಅವೆಂಚ? Super. ಊಟ ಸೂಪರ್ ಇತ್ತು. ಪೊಯ್ ಪೊಯ್ ಪೊಯ್. ಸ್ಪೈಸಿ ಖಾರ. ಸ್ಪೈಸಿ ಬೊಕ್ಕ ಸೆಜ್ವನ್ ನೂಡಲ್ಸ್ ತಿಂಡಾವೆ. ಅವಲ ಸೂಪರ್ ಇತ್ತು, ಖಾರ ಖಾರ ಸ್ಪೈಸಿ ಇತ್ತು, ಮಸ್ತ್. ಇಂದು ಇಂದು ಹೋಟೆಲ್ ಟೀ ಟೈಮ್. ನನ್ನ ಮೆರನೊಂಜಿ ಬುಡ್ರಂಡು ಮೆರನು ವಾಮಂಜೋಡು ಮಿನಿ ಬಿರ್ದು ಪೋಪಿನ್ ಪೋವೆರಾರು ಎಂಜೆ ಇರ್ನೊಂಜಿ ರಿಕ್ಷಾ ಒಂಜಿ ಓವು ರಿಕ್ಷಾ ತೂವೊಡಿ. ನೇ ಮೊಕ್ಲೇನ್ ಜೀಜು ನಾಕ್ಲೆ ಮಾಡಿ. ಜೀಜು ಬಾಯ್, ಕಿನ್ನಿ ಬಾಯ್ ಬಾಯ್ ಬಾಯ್. ನೀವು ಮುಲ್ಪ ಮೇರುಲ್ಲೇರು. ಭುವಿ ಅಕ್ಕ ಬಾಯ್. ಅಮ್ಮ ಡ್ರೆಸ್ ಸ್ವಲ್ಪ. ಅಲ್ಲಿಗೆ ಅಕ್ಕಡ ಗೊಬ್ಬುನ ನೆಟ್ಟು ಇರೆ ತೂಪಿನ ಪುರ್ಸೊತ್ತಿಜ್ಜಾನ್. ಸೊ ನಮ್ಮ ಪಿದಾಡುವ ಅತ್ಯ ಅಮ್ಮ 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 ಓಲ ಬೋದು ಮಂತದೆ ಕನಪಲಾನ್ ಓಲಲ್ ಓಲಲ್ ಓ ನೀವು ಮೂಲುಲ್ಲಲ್. ಓ ಬಾಯ್ ಬಾಯ್. ಓಕೆ ಅಕ್ಕ, ಬರ್ಪಾ. ಬಾಯ್ ಬಾಯ್. ಕುಲ್ಲುಜ ನಮ್ಮ ಪೋಪುನು ಎಂಗ್ಲೆಗ್ ಎಲ್ಲ ಬೇಲೆ ಉಂಡು. ಬೇಲೆ ಇಜ್ಜನ್ಯರಿ ಮಾತ ಬೇಲೆ. ಎಂಕ್ ಸಾಲೆ ಎಲ್ಲ. ಸಿಯಾಗ್ಲ ಸಿಯ ನಪ್ಪೆಗ್ಲ ಬೇಲೆಜ್ಜಿ. ಅವ್ ಬರ್ಪ. ಬಾಯ್ ಬಾಯ್. ಬಾಯ್. ಏ ಸರ ಎಂಕು ಕೊರ್ಪ ನಿನ್ನ ಮಗಲಿನಿ ಅಂತುತ್ತೆ. ಅಬುಯ್ ಬೊಕ್ಕ ಫೋನ್ ಮನ್ಪು. ಕಾಂಟ್ರ ಎಂದು ಅಗ್ರಿಮೆಂಟ್ ಬರೆದು ಕೊರಡು, ತಿಂಗಳು ತಿಂಗಳು 7,000 ಕೊರ್ಪೆ ಎಲ್ಲ ಕುಲ್ಲಾದ. ಬಾಯ್ ಬಾಯ್. ಬರ್ಪ. ಬಾಯ್ ಬಾಯ್. ಓಕೆ ಪಿದಾಡ್ಗ ಗಾಯ್ಸ್. ಬಾಯ್ ಬಾಯ್.